ಒಂದು ಬಾರಿ ಪರಿಮಳದ ಫ್ರೆಶ್ ಇತ್ತನಲ್ಲ ಅಂದು ಫ್ರೆಶ್ ಇಲ್ಲ ಪರಿಮಳದ ಸುಗಂಧ. ಯಾವ ಮಂಜು ಅಂತ ಇನ್ನು ಬೈಯಲ್ಲ ಭಜನೆ ಆಡೋದ. ವರಮಹಾಲಕ್ಷ್ಮಿದ ಮಸ್ತ್ ಲೇಟ್ ನಾನು ಅರಿ ಲೇಟೆ ಮಲ್ತೀನಿ ಲೇಟೆ ಮೈಪುಗ ನಿಜ ಅಂಚಿಲ ಇಂಚಿಲ ಸಾಕು 4-5 ಗಂಟೆ ಆಗ ಬಂದ ಬರ್ತಂಡ ಮೈತೊಂದು ಕುಲ್ಲ ಲತ್ತದ ಲತ್ತು ಏಪಲ್ಲಿ ಸಜ್ಜಿಗೆ ಮಲ್ಪರಿ ಸಜ್ಜಿಗೆ ಮಲ್ಪೋಡ ಮಲ್ಪೋಡ ಎಗ್ ಬಡ ಸಫರ ಉಂಟಾ ಉಂಟು ನೀರುಳ್ಳಿ ಹಾಕೋದು ಕಾಯಿ ಮುಚ್ಚುಂಟಾ ಉಂಟು ಸಜ್ಜಿಗೆ ಅಷ್ಟೇವಿ ನಾನು ಸಜ್ಜಿಗೆ ಉಂಟಾ ಏಪಲ ಅಂಚನೆ ಸಜ್ಜಿಗೆನೆ ಬಕ ಕಾಂಡೆ ಕಾಂಡೆ ನೀರು ದಾದ ಒಪ್ಪುಂಡು ಶುಕ್ರವಾರ ಮುಖ ವೆಜ್ಜಿದ ಪೂರ ಬಂದ ಕಾರ್ಯಕ್ರಮ ಮಸ್ತ್ ಲೇಟ್. ರಜಾ ರಜಾ ಅಂದು ಜೆಪ್ಪುನಾಗ ಮೂಜಾರ ಆಗ್ತದೆ ಯಾನ ಅಲ್ಲಿ ಮೊದಲನೇ ಪಾರ್ಟಿ ಜಾಡಿ ಕಡೆದೇ ಪೇಪರ್ ದ್ರಾಕ್ಷಾ ಹೋಟೆಲ್ 3 ದಿನ ಬಂದು ಅಷ್ಟೇ ಸಜ್ಜಿಗೆ ನಮ್ಮನೆ ಕಮ್ಮಿ ಮಾಡೋಣ ಮುಂಚಿನೇ ಈ రెండు ಭಾಗ ಬಾವು ಅವು ಈ ಕಾಲಿಗೆ ಇಡೀ ಓಟು ಮಾಡಲ್ಲ ಇದು ಗ್ಯಾಸ್ ಕಾಲಿಗಿಲ್ಲ ಬಣಲೆ ಕಾಲಿಗಿಲ್ಲ ಬಣಲೆ ಕಾಲಿಗಿಲ್ಲ ಬಣಲೆ ಅತ್ತೆ ಕಾಲಿಗಿಲ್ಲ ದಿಯ ಉದ್ದು ಭಾಗ ದಿಯೋಡು ಕಾಲಿಗಿಲ್ಲ ಇದು ದಿಯೋಡು ಇಡಿ ಇಡಿ ಐದು ಗೊತ್ತಾವು ಇಡಿ ದಿಯೋಡು ಕಾಲಿಗಿಲ್ಲ ದಿಯೋಡು ಎನ್ನ ಈ ಸಲದ ಪದೆ ಪದೆಂಜಿ ಆಲಂದು ಎಡ್ಡೆ ಮುಂಗೆ ಬರಿಂಚಿ ಬಟ್ ಲೈಟ್ ಬ್ಯಾನ್ ಚೂರು ಚೂರೇ ಮಲ್ದಿನಿ ಎಂಕ್ ಸಾಕಾಪುಂಡು ಇಡ ಯಾನೇ ತಿನ್ನೋಡು ಐಕ್ ಈ ಸಲ ಪೂರ ಚೂರು ಚೂರು ಅಂಚ ರಬ್ಬರಪ್ಪ ಅಡಿಗೆ ಮಲ್ಪುವೆ. ವರದ ಅರಿ ಕಡೆರ ಪಾಡಿಯ ಅಂಚನೆ ಒಂಜಿ ಸಜ್ಜಿಗೆ ಒಂದುಂಡು ತಾರಾಯಿ ಬಡ್ಚ ಬೇರೆ ಜಾಮೈತೆ ನೀರು ಕೊದ್ದಿಲ್ಲ ಅಂಚನೆ ಚಾಮನ ಬರೋಡು ಬಡವಡು ಜೀವ ಹೋಗ್ಕೊಂಡಿದ್ದೆ. ಹಾ ಹೇಗಿದೆಯಾ ಚಾ ತೊಡಿ ಕೊಡ್ತು ಜತೇಶ್ ಕಣ್ಣನ ಪಸದೆ ಪೂರ ಪಸತ್ ಪೂರ ಪಸತ್ ಪೂರನಾ? ಓ ಅಯ್ಯೋ ಗ್ಲಾಸ್ ಬಿಡೋದು. ಏ ಜಾಸ್ತಿ ಬಿಡ್ಚು ಕಣ್ಣಾತ ಒಂದೇ ಚಮಚ ಯಾವು ಅಪ್ಪಣ ಪೇರು ಕುಟೋಲ ಏತ್ ಪಾಡ್ಯಾರು ಅಪ್ಪಣ ಸಕ್ಕರೆ ಒಂದೇ ಚಮಚ ಪಾಡ್ಲೆ ಚೀಪೆ ಕಣ್ಣ ಪರ್ಕ. ನಾನು ವಾಯರ್ ಯಾನ್ ಹುಚ್ಚು ಈ ಏಪಲ್ ಉಂಡ ತಂದು ಅರಿತ ಬೇಲೆ ತುಂಬಾ ಹಾಕುಣೆ ನಿನ್ನೆ ಅರಿತ ಬೇಲೆ ಆವಂದೆ ಬಾರಿ ಬಂಗ ಗಲ್ಗೆ ಗೊರ ಐತಕ್ಕ ಬರ್ಸ ದೊಂಬು ಬರ್ಸ ದೊಂಬು ಒಂದು ಹೊರ ಕುಂಟು ತೆಪ್ಪುನು ಹೊರ ಆಜಿಂದ್ರೆ ಬೇಲೆ ಇಂಗ್ಲೆ ಅರ್ಧ ಸಾಧಾರಣ ತುಗೆಲ್ಲ ಅಕ್ಲೆ ಅಂತಾರೆ ಎನ್ನ ಆಂಡು ಬೇಲೆ. ಓ ತಾರ ಇದೆ ಮರಂಕನ ದಿಕ್ಕಿನಿ ಹೋಯ್ತು ಟೈಟ್. ಭಾರಿ ಲೇಟ್ ಬಂದ ಭಾರಿ ಲೇಟ್ ಬಂದ ನನ್ನ ಒಂದು ದಿವೋಡು ಕಜಿಪ್ಪ ನನ್ನ ಸುರು ಮಾಡ್ಕೊಂಡು ಈ ಲೇಟ್ ಆಗ ನಾವನ್ನ ಬಿಲ್ಲೆ ಬಡ ಆಗ್ತದಲ್ಲ. Where the shadows play, the wind hums songs at the break of day, whispering pines, secrets untold, carrying tales only the forest holds. Moonlight spills through the velvet dark. ಮುಂಚೆ ಮಾತ್ರ ಅಲ್ಲ, ಮುಂಚೆ ಮಾತ್ರ ಅಲ್ಲ, ಮುಂಚೆ ಮಾತ್ರ ಬಗದಲ್ಲ ಒಯ್ತು ಎಂಕೆ ಮರಕ್ಕುದನ್ನು ಮರೆ ಇಂದು ಎಂಕಲ್ಲ ವೀಡಿಯೋ ಪೂರ ಒಂದು ಅರ್ಥ ಬರ್ತಾನೆ ಬಿನ್ನೇರು ಬರ್ತದೆ ಬಿನ್ನೇರು ಇರ್ತಾರೆ ಎಂಕ್ಲೇಗೆ ಎಲ್ಲಿಯ ಬಿನ್ನೇರು ಇರ್ತಾರೆ. ಮುಂಚೆ ಮಾತ್ರ ಮುಂಚಿನ ಉಪ್ಪು ಇಜ್ಜಿ ಇಜ್ಜಿ ಉಪ್ಪು ಇಜ್ಜಾನ್ ತೂಕನ ದುಬ್ಬುದ ರಗಾಲೇಜ್ ರಗಾಲೇಜ್ ಪೂರ ಅಷ್ಟೇ ಇವರ ತರಕಾರಿ ಇವರ ನಾನಾ ಕೊಚ್ಚೋಡು ತರಕಾರಿ ಭಯಂಕರ. ಬೊಲ್ದೆ ಆನ ಕಣ್ಣು ಕಪ್ಪು ಆನ ಕಣ್ಣು ಯಾನಂತ ಯಾನ ಯಾನ ಬಸ್ ಕುಡ ಕುಂಟು ಎತ್ತಾರೆ ಚೂರ್ಲಾ ದಾಟಿಜ್ಜಿ ಇಡವು ಆಟಿಲ್ ಬಾರಿ ಲೇಟ್ ಸಾಮಾನು ಪೂರ ಫ್ರೈ ಮಾಡ್ತೀಯ ನಾನು ಅಪ್ಪ ಒಂಜಿ ಪಾಡು ಪಾಡು ಚೂರು ತಪ್ಪುನು ತಪರ ಅಪ್ಪ ಕಡೆಪುನು ನಾನು ಮಧ್ಯಾಹ್ನ 3 ರೂಪಾಯಿ ಜೀರಿಗೆ ಜಾಸ್ತಿ ಫ್ರೈ ಮಾಡ್ತೀನಿ ತರಕಾರಿ ಉಂಟು ಆಮೇಲೆ ಜಾಸ್ತಿ ಸಜ್ಜಿಗೆ ಮಾಡ್ತೀವಿ ನಮಗೆ ತರಕಾರಿ ತರಕಾರಿ ಮಂಡ ತರಕಾರಿ ಮಂಡ ತರಕಾರಿ ಮಂಡ ಖಾಲಿ ಕೊಡ್ಬೇಕು ಕೊಪ್ಪು ಪೂರ್ಣ ಪದರಾಂಟೆ 3 ರೂಪಾಯಿ ಏನ 3 ರೂಪಾಯಿ ಪದರಾಂಟೆಗೆ ಸೇವು ಸೇವು ಬೈ ಅಡ್ಡೆ ಗಿಡ ಕೊಡು ಅಡ್ಡೆ ಗಿಡ ಕೊಡು ಒಣಸಲ್ಲ ಅಡ್ಡೆ ಗಿಡ ಕೊಡು ಅದೇ ಕಪ್ಪ ಬೋಲ್ದ ಕಪ್ಪ ಬೋಲ್ದ ಅವು ಯಾನಿತ ಹಿರೇ ಹಿರೇ ಕೊಯ್ನಾಗ ಅದು ಕಣೇರ್ ಬುರ ಅಟ್ಟುಂಡಿ ಐಕೆ ಚೇಂಜ್ ಮಾಡ್ತಾನ ಏನ್ ಅಂಗಿ ವೇಸ್ಟ್ ಆಣ ಬಾರದಿರೆ ಕೊಯ್ನಾಗ ಪರತ್ತು ಬಾಣ they ಕಪ್ಪ ಬೋಲ್ದ ಹಾ ಪುಡಂಚ ಪೆಟ್ಟ ಬಂದಿದ್ದಲ್ಲ ಇದೆ ಕಪ್ಪುದ ಇದು ಜೋರುಲ್ಲೆ ಬೊಲ್ಜಾಲಂತೆ ಪಾಪ ಹೋಯ್ ಹೋಯ್ ಗೈಸ್ ಬಲೆ ಬಲೆ ಬಾಲೆ ಗೈಸ್ ಬಲೆ ಚೇವು ಗೈಕ ಬಲೆ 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 ಗೈಸ್ ಇತ್ತೆನಮ್ಮ ಮುಲ್ಪ ಚೇವು ಕೊಯ್ಯೋದಿಲ್ಲ ಐನು ಸಾಂಬಾರ್ ಮಲ್ಪೇರ ಉಪ್ಪುಗಾರಿ ಮಲ್ಪೇರ ಅಂದ್ರೆ ಇಕ್ಲೇ ಗೊತ್ತಿಜ್ಜ ಕೋಡೆ ತೋರ್ತಾನ ಭದ್ರಡ ಆತಿಜ ಇರಿ ತೋರ್ತಾನ ಭದ್ರಡ ಮಲ್ಲ ಇಸೆ ಕೋಡೆ ಮನಸ್ ಮಲ್ಪೆ ಅಂತ ಓ ಅತ ಅರ್ಸ ಅಪ್ಪಗ ನಾವು ಹೋಯ್ ಇತ್ತೆ ನಮ್ಮ ಚೇವು ಕೊಯ್ದು ಅಲ್ಪ ಉಪ್ಪುಗಾರಿ ಮಲ್ಪೇರ ಸಾಂಬಾರ್ ಮಲ್ಪೇರ ಗೊತ್ತಿಜ್ಜಿ ಬಲೆ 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 ಗೈಸ್ ಬಲೆ ಗೈಸ್ ಹೋಯ್ ಹೋಯ್ ಯಾವ ಅವು ನಿಜವಾದ ತಪ್ಪುತ್ತೇವು ಕುತ್ತರ್ತೇವು ಅವು ಕಿರ್ಮುಂಡು ಇರಲ್ಲ ನಮ್ಮ ಬಯ್ಯೋಡ ಆ ಇರ ಒಂಜಿ ಕೊಯ್ದು ಬಲೆ ಬಲೆ ವಿತ್ತು ಬೊಕ್ಕ ಹೋಯಾತ ಇರೆ ಕೊಯ್ಯಿನಾಗಲ ಇಡೀ ಕೊಯ್ಯರ ಬಲ್ಲಿ ಕಟ್ ಮಲ್ತೂಲ ಕೊಡೋಣ ಬುರ್ಬುಲ್ ಹಿರೆ ಪರ್ದ ಹುಡ್ದಿತ್ತೀರ ಜಿನ ಸ್ಪಾಸ್ ಕರೆಂಟ್ ಪೋಂಡು ಇತ್ನೇಟ ಅಂದೆ ಮಿಕ್ಸಿಡ್ ಪಾಡ್ದು ತೋರ್ತಾತೆ ಆನಂಜಿ ಸಾರುಗು ಬೋಡದ ಗ್ರೈಂಡರ್ ಪಾಡಿ ಸಣ್ಣ ಅವಡು ಕಾಂಡೆ ಅಂಚಿ ನಟ್ಟೊಂದು ಇತ್ತು ಯಾಕಂದ್ರೆ ಗಾಳಿ ಬರೋಂದು ಇತ್ತು ಅದೇ ಕಲೆ ಐನೆಲ್ಲ ಕೋಡೆ ನಮ್ಮ ತೂತಾಯಿ ಬಯ್ಯ ಮುರಳಿ ಬಯ್ಯ ಮಸ್ತ್ ಇತ್ತು ಇರೆ ಇತ್ತೆ ಇರೆ ಇಜ್ಜಿ ಪನ್ಪರೀರು ಇತ್ತೆ ಇರೆ ಇಜ್ಜಿ ಪನ್ಪರಿಯೇ ಬಸ್ತಾನೆ ನಾನು ಮೊದಲು ಎದ್ದು ದೊಡ್ಡ ಬಲೆ ಪಕ್ಕ ಮುರ್ಗೆ ಪತ್ತ ಮುರ್ಗೆ ಗಿಡ ಓಕೆ ಮಿಕ್ಸಿ ಮಾಡಿ ದೊಡ್ಡ ಆತು ದಾರೆ ಐಟಮ್ ಕೊಡ್ಚಿ ಲತ್ತಂಬಡಿ ಏನು ಪುಳಿ ಉಂಡಾ ಊರ್ದತೆ ಕಜಿಪು ಚೂರು ಪುಲಿ ಬಾದಿನ ನಂಬಡಿ ಉಂಟಲ್ಲ ನಂಬಡೆ ಅಮಟೆಕಾಯಿ ಅಮಟೆಕಾಯಿಯ ಅಮಟೆಕಾಯಿಯ ಏನ ನಂಬಡೆ ಗ್ರೈಂಡರ್ ನಾಯ್ಸ್ ಇಪ್ಪು ಒಂದು ಓಡಿಗೆ ಹಾಕ್ನ ಕೈಯಿಂದ ಹಾಕ್ನ ನಾಲ್ಕೇ ಉಂಟು ನಾಲ್ ಯಾನ ಈ ತರ ಕಾಡ್ಯದ ಊರ ಬಚ್ಚಿದು ಡ್ರೆಸ್ ಬೀದು ಡ್ರೆಸ್ ಚೇಂಜ್ ಮಾಡ್ತಾರೆ ಗಿಡ ಗಾಯ್ಸ್ ಅಷ್ಟೇ ಇದೆ ಡ್ರೆಸ್ ಮಾಡಿ ಗಿಡ ಪಿರ ಗಾಯ್ಸ್ ಅಷ್ಟೇ ಇದೆ ಡ್ರೆಸ್ ಮಾಡಿ ಬಾ ಈ ಊರ್ದು ಕೈ ಪೂರ ಬೋರ್ಡು ತರಕಾರಿ ಬೋರ್ದು ಬಾ ರೇಕು ಉಪ್ಪು ಮಾಡ್ಯಾನ ಕೊಚ್ಚಿದೀತಲ್ಲ ಏಯ್ ಉಪ್ಪು ಮಾಡ್ಯಾನ ಪಾಯಸ ಉಪ್ಪು ದೂರ ನೆಕ್ ಚೂರತೆ ಉಪ್ಪು ಜಾಸ್ತಿ ಆಗ್ತದೆ ಅಂಚು ಮಿಕ್ಸ್ ಮಾಡ್ತಾ ದೀಲೆ ಬರಿಟ್ಟು ಒಂಜಿ ನೀನೆ ಕೊಂಚ ಹೆಲ್ಪ್ ಮಾಡ್ಕೊಡು ಇನ್ನೊಂಜಿ ತೆತ್ತದು ಮಿತ್ತದಿಲ್ಲ ಬೊಕ ಆ ಸಾಮಾನು ಉಂಡತೆ ಕೊತ್ತುವಿನ ಒರಿದಿನ ನೇ ಅವೈತಾಯಿ ಮಿಕ್ಸಿ ಬೊಕ ಆ ಸಜ್ಜಿಗೆ ತಿನ್ಲೆ ಅವು ಕೊತ್ತುದಾರತೆ ಯಾನ್ ಕೊತ್ತುದಿತ್ತತ್ತ ಆಮೇಲೆ ಒಯ್ಕಾನ ಪಾದಿ ಓಡು ಬೊಕ ಬೊಳ್ಳೊಳ್ಳಿ ಇದಿದೆ ಪುಲೆ ಉಂಡು ದೊಟ್ಟೆಗಾವ ದೊಟ್ಟೆ ಕಾವ ಗಟ್ಟಿ ಕಟ್ಟೋಳು ಮಾತ್ರ ಸಣ್ಣ ಎಲ್ಲ ಪಾಡಿದ್ದಾರೆ ಸಾರಾಯಿ ಹೆಚ್ಚಿಗೆ ಒಟ್ಟಿಗೆ ಕಪ್ಪೆ ಸುರು ಉಪ್ಪು ಇರು ಉಪ್ಪು ತೆಗಿಯಾರೆ ಉಪ್ಪು ತೆಗಿಯ ಗ್ಯಾಸ್ ಉಡುಪಿನ ಒತ್ತಿತ್ತು ಜಾ ದಾದ ಗೊತ್ತು ನಾನು ನಾನು ಉಪ್ಪು ಪಾಡೋದು ನೆನ್ನೆ ಒಯ್ಪುಜ್ಜಿ ಪದುಪ್ಪೆ ಐಕ್ಯದ ದುಂಬುದಾಕಲಿಗೆ ಏನಾಯ್ತು ಗಾಡಿ ಗಾಡಿ ಉಪ್ಪು ಮಾಡಿ ಅದಿಂದು ಪುಳಿ ಬೆಂಡೆಕಾಯಿಲ ಪದುಪ್ಪೆದ ಬೊಕ್ಕ ಪೂರ ಟ್ರಾನ್ಸ್ಫರ್ ಮಾಡಿದೆ ಬೊಕ್ಕ ಜೊಟ್ಟಿಗೆ ಕೈ ಮುಗಿಲ್ಲ ಕಾಂಡದ ಪೂಜೆ ಆತೀನಿ ಭಜನೆ ಭಜನೆ ಅನ್ನದ ಅನ್ನ ಅನ್ನ ಪ್ರಸಾದ ಸಮರ್ಪಣ ಸಾಕು ಅಡ್ಡಿಯಾಗಿ ಯಾವಂಜಿ ಪನ್ನೆಗೆ ಪೂರಲು ಚೂರೆ ಮಾಡ್ತೀವಿ ಎಲ್ಲ ಕಾಣದೆ ಇದು ಚಟ್ನಿ ಕಡೆ ಉಡ ಅಡ್ಡಿಯ ಬರ ಚಟ್ನಿ ಇಡ್ತದ ಖಾರ ಇಡ್ತದಪ್ಪ ಪೂಜೆದ ಏರ್ಪಲ ಪಟ್ಟಲೆ ದೊಡ್ಡ ಕಂಚಲ ಜೋಕ್ಲೆ ಮಾಡಿದ ಕಂಚಲ ಈಗ ಈ ಕಾರ್ देखिನ ಮೇಯ್ ಕಾರ್ देखिನ ಮೇಯ್ ಕಾರ್ देखನ ಐದ ಕಾಯಿ ಕಾರ್ देखನ ಅಪ್ಪಳ ಚಂಗಿರುಂಡು ನನ್ನ ಕೈಕ ಕೊಚ್ಚ ಚೂಡು ಎದುರು ಎದುರು ದೀಪನು ಎದುರು ದೀಪನು ದೀಪುಂಟಲ್ಲ ಪದೇ ಹಾಲ್ಗೆನ್ನೆ ಕೃಷ್ಣನಿಗೆ ಹಾಜೇನಾರಾಯಣ ಜಗಮಾಣ ಸ್ವಾಮಿಗೆ ಚಕ್ ಪದಮಾಲೆ ಎಂಕ್ಲೆ ತಿಕ್ಕುಜಿ ಮೂಲು ಬರ್ಪುಜಿ ಮೂಲು ಈ ತರ ಸ್ಪೆಷಲ್ ಪಾಯಸ ಸಕ್ಕರೆ ವಾಡನ ಎಂಕ್ಲೆ ಎಂಗಲ ಜೋಕುಲು ಮುಖ್ಯ ತೇಳುಂಡತ ಜೋಕ್ಲೆ ಬಾರ್ದ ತರಕಾರಿ ಕೂಡ ತಿಂತೇರ ಸಾಕು ಜೋಕುಲು ಅವೇ ಪಾಡ್ ನೀರು ಬೊಕ ಯಾವ ಮಂಡಾರೆ ನಾನು ಮಲ್ಲ ಏ ಒಕ್ಕ ಬೋಡ ಬಾಡಲಿ ಬೋಡದ ನಾನು ಮಲ್ಪುದ ಐಕ್ ಬೇಂಚೂರು ಉಪ್ಪುನೇಟ್ ಒಂಚೂರು ಹುಷಾರಲ್ಲಿ ಆಗಲೇ ಕಾಜಿ ಪೆಂಚ ಮಿಕ್ಸ್ ಆಲ್ಪುನ ಕೊರ್ಚಿ ಅಕಡೆ ತಿಂತೇನೆ ಅದರ ಸುರುಕು ಉಪ್ಪಾಡ ಉಪ್ಪಾಡ ಹಾಕ್ತೀರ ಸುರುಕು ಉಪ್ಪಾಡ ಉಂಟಾ ಪಾಯಸ ಪಾಯಸ ಲಪ್ಪದ ಮೇಲೆ ಗಂಡೆ ಅರ್ಧ ಅರ್ಧ ಪಾಯಸ ಲೋಟ ಲೋಟ ಪಾಯಸ ಆಗುತ್ತೆ ಅಂತ बोला रे नबे बोला बोला बोले ಎಲ್ಲ ಪ್ಲೇಟ್ ಜಾರ ನಮಕ್ಕೆ ಸ್ಟೇಜ್ ಮೇಲೆ ಆಯ್ತು ನಾಯ್ದನೆ ಬಿದಾಯ್ದ ಚಿಂತೆ ಒಂದಸ್ತ ಬುಡ್ಚಾಯ್ बोला ನಬೆ ಹೋಂಬೆ ಉನುಬೆ ಕಲಿ ಬಾಬಾ ಇರುಲ್ಲ ಅಮ್ಮ ಕಲಿ ಬಾಬಾ ಗುಡ್ಡು ಬಾಬಾಗೆ ಕಲಿ ಬಾಬಾ ತೋದಗೆ ಅವೇ ಪಂಡಿಜಿ ಅಕ್ಲೆ ಸಾಧಾರಣ ದಿಜ್ಜೆರಕುಲು ಅಲ್ಲೇ ಮುಟ್ಟು ಜೆರಿಯೇ ಬೆಚ್ಚಡ್ತಿರೇಕ ಹಾ ಪದೆಗೆ ತಿಂದೆ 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 ಆಯ್ ಕಡ್ಲೆ ಪದೆ ಹಿಂದೆ ಕಡ್ಲೆ ಅಲ್ಲಮೆ ಕಡ್ಲೆ ಅಲ್ಲಮೆ ಕಡ್ಲೆನೆ ತಿಂದಿನಿ ಎಲ್ಲೆತ್ತಿರು ಪೋಯ್ಸಲ ಪೋಯ್ಸಲಕ್ಕ ದುಂಬು ಸಲ ಕಿನ್ನಿ ಕಿನ್ನಿ ಲೆಗ್ಲ ಹೊರಣ್ಣೆ ಮಲ್ಲ ಮಣ್ಣೊಂದು ಬೂಸ್ಟ್ ಕೊಡ್ತಾರೆ ಇದು ಕಡ್ಲೆ ಚಂಗಿರುಂಡಿದ್ದ ಅಪ್ಪಡ ನಾನು ಕಡ್ಲೆ ಜಾಸ್ತಿ ಅಂತ ನೀರು ಕನಾವಡ ಗೊತ್ತು ತೆಕ್ಕದೆ